ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆರು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡೊಂಜಿ ವಿಡಿಯೋಗು ನಿಕ್ಲೇನ ಮಾತೆರೆಲ್ಲ ಆತ್ಮೀಯವಾಯನ ಚಿಟ್ನ ಸ್ವಾಗತ ಮಲ್ತೊಂದುಲ್ಲ. ಇನಿ ಕಾಂಡೆ ಶೇರ್ ಮಾರ್ಕೆಟ್ ಎನ್ನ ಪೋರ್ಟ್ಫೋಲಿಯೋ ಎಂಚುಂಡು ಅಂಚನೆ ಶೇರ್ ಮಾರ್ಕೆಟ್ ಇನಿ ಎಂಚ ಉಂಡು ಪನ್ಪನೇನು ತೆರಿಯೋನಂಚಿನ ಪ್ರಯತ್ನ ಮಲ್ಪಗ ಈ ವಿಡಿಯೋಡು ಅವೇಡ್ದು ತುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಚಾರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ. ಈನಿತ್ತೆ ಎನ್ನ ಪೋರ್ಟ್ಫೋಲಿಯೋ ತೋರೆ ಪೋಪುನ ಅಂಡ 6,200 ಪ್ಲಸ್ ಆವೊಂದುಂಡು 6,000 ಚಿಲ್ಲರೆ ಮುಟ್ಟ ಪ್ಲಸ್ ಉಂಡು ಗ್ರೀನ್ 400 ನಿಕ್ಲುತ್ತೆ ಲೈವ್ ವಿಡಿಯೋ ತೂವೊಂದುಲ್ಲಾರ ದಯಪಂಡ ಲೈವ್ ರೆಕಾರ್ಡಿಂಗ್ ಮಲ್ತದೆ ಅಂತ ಇಪ್ಪೊನಂಚಿನ 6,000 ತುಲೆ 6,000 ಮಿತ್ತು ದಯಪಂಡ ಇನಿ ಶೇರ್ ಮಾರ್ಕೆಟ್ ಗ್ರೀನ್ ಡಿಪ್ಪುನಂಚಿನ ಚಾನ್ಸಸ್ ಉಂಡು ಒಲ್ತುರ್ದುಲ ಒಬ್ಬೇ ರೀತಿಯ ಒಂಜಿ ಬ್ಯಾಡ್ ನ್ಯೂಸ್ ಮಿನಿ ಬತ್ತಜಿಂದ ಶೇರ್ ಮಾರ್ಕೆಟ್ ಗ್ರೀನ್ ಅದು 6,000 ಮಿತ್ತು ಲಾಭ ತಿಕ್ಕುನಂಚಿನ ಚಾನ್ಸಸ್ ಉಂಡು ಇನಿ ಶೇರ್ ಮಾರ್ಕೆಟ್ ನಿಕ್ಲಿಗೆ ಮಾತಾಡಗ್ಲ ಗೊತ್ತುಂಡು ಯಾನ್ ಲಾಂಗ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪನಂಚಿನ ಅಂಚದು ಮೈನಸ್ ಪ್ಲಸ್ ಇಪ್ಪುನಂಚಿನ ಆತದಲ್ಲ ಖುಷಿತ ವಿಷಯಾಲತ್ತು ಬ್ಯಾಡ್ ವಿಷಯಾಲತ್ತು ಲಾಂಗ್ ಟರ್ಮ್ಗೆ ತೋರೆ ಪೋಪುಣಂದ ಪ್ಲಸ್ ಡೇ ಇಪ್ಪುಂಡು. ಸೊ ಬ್ಯಾಂಕ್ಡ್ ಬೊಕ್ಕ ಬಾಕಿದ ಒಂದಿಟ್ಟು ಇಪ್ಪು ಜಾಸ್ತಿ ದುಡ್ಡು ಶೇರ್ ಮಾರ್ಕೆಟ್ ಕಲ್ತೊಂದು ಹೂಡಿಕೆ ಮಲ್ತಂದಂಡ 99% ಆಪುಂಡು ಓಲ್ಲ 100% ಪಂಡ್ರೆ ಆಪುಜಿ ಬ್ಯಾಂಕ್ಡ್ ದಿನ ದುಡ್ಡುಲ ಓರೋರೋ ಬ್ಯಾಂಕ್ ಮುರ್ಕೊಂಡುಂದಂಡ ನಮ್ಮ ದುಡ್ಡುಲ ಮುರ್ಕೊಂಡು ಖಾಲಿ 5 ಲಕ್ಷ ಮಟ್ಟ ಮಾತ್ರ ನಮಗೆ ಏನಿಲ್ಲ ನಿಕ್ಲೇನು 10-15 ಲಕ್ಷ ಮಿನಿ ಬ್ಯಾಂಕ್ಡ್ ಉಂಡುಂದಂಡ ಖಾಲಿ ಒಂಜಿ 5 ಲಕ್ಷ ಮಟ್ಟ ಮಾತ್ರ ರಿಟರ್ನ್ ತಿಕ್ಕೊಂಡು ಒಂದು ವೇಳೆ ಬ್ಯಾಂಕ್ ಮುರ್ಕೊಂಡುಂದಂಡ. ಸೊ ಅಂಚದು ಓಲ್ಲ ಸೇಫ್ಟಿ ಪಡೆದು ಓಲ್ಲ 100% ಸೇಫ್ಟಿ ಪಡೆದು ಓಲ್ಲ ಈಚಿ 99% ಸೇಫ್ಟಿ ಶೇರ್ ಮಾರ್ಕೆಟ್ಲ ಇಪ್ಪುನಂಚಿನ ಅವೇ ಸ್ಟಡಿ ಮಲ್ತೊಂದು ಕಲ್ತೊಂದು ನಮ್ಮ ಹೂಡಿಕೆ ಮಲ್ತಂದಂಡ ಶೇರ್ ಮಾರ್ಕೆಟ್ ಜಾಸ್ತಿ ಲಾಭ ದೆಪ್ಪರೆ ಆಪುಟು. ಸೊ ಬ್ಯಾಂಕ್ ಹಿಡ್ದು ಮಾತ ಕೋಡಿ ಹಿಡ್ದಿಲ್ಲ ಗೋಲ್ಡ್ ಆದಿಪ್ಪು ಪ್ರತಿ ಒಂಜಿ ಹಿಡ್ದಿಲ್ಲ ಜಾಸ್ತಿ ಲಾಭನು ನಂಗೆ ಶೇರ್ ಮಾರ್ಕೆಟ್ ದೆಪ್ಪಲಿ ಲಾಂಗ್ ಟರ್ಮುಡು. ಸೊ ಶಾರ್ಟ್ ಟರ್ಮುಡು ಆಪುಜಿ ದೆಪ್ಪರೆ ಕೆಲವದಕ್ಕೆ ಪನ್ಪೇರು ಡೈಲಿ ಒಂದು ಮಲ್ತಂದಂಡ ದುಡ್ಡು ದೆಪ್ಪರೆ ಆಪುಂಡು ಆಂಡ ಹತ್ತು ಲಾಂಗ್ ಟರ್ಮುಡು ಏತು ದುಡ್ಡು ದೆಪ್ಪರೆ ಆಪುಂಡ ಹತ್ತು ಶಾರ್ಟ್ ಟರ್ಮುಡು ದೆಪ್ಪರೆ ಆಪುಜಿ ಏತು ತುಲೆ 6,000 ಏನು ಮಾಡೋದು 700 ಪಂಡ 7,000 ಟಚ್ ಮಲ್ಪನಂಚಿನ ಅಂದಾಜಿಡು ಉಂಡಿತ್ತೆ ಮಾರ್ಕೆಟ್ ಮುಟ್ಟ 7,000 ಮುಟ್ಟ ಪೋಂದುಂಡು. ಸೊ ಅಂಚನೆ ಇನಿ ನಿಫ್ಟಿ ಪೂರ ಇಂಚೊಂಡು ಇಲ್ಲ ತೂವೊಂದು ಬರ್ಕ ಕಾಂಡೆ ಏನಲ್ಲಿ ಕೂಡ ಇನಿ ಮಾತಲ್ಲ ಗ್ರೀನ್ ಹಿಡಿಪುಡು ದಯಪಣದಿಂದ ಕೋಡೆ ಅಮೇರಿಕದ ಮಾರ್ಕೆಟ್ ಗ್ರೀನ್ ಹಿಡಿತುಂಡು. ಸೊ ಅಂಚಾದು ಅಮೇರಿಕದ ಮಾರ್ಕೆಟ್ ಗ್ರೀನ್ ಹಿಡಿತದು ಬೇತೆ ಇಂಡಿಯಾದ ಒಂಜಿ ಎಲೆಕ್ಷನ್ ಹಿಡಿದವರು ಒಂಚೂರು ಪ್ರಾಬ್ಲಮ್ ಇದನ್ನ ಇಂಡಿಯಾದ ಮಾರ್ಕೆಟ್ ತುಲೆ 7,000 ಕ್ರಾಸ್ ಆಂಡಿತ್ತೆ ತೂಂದಿಲ್ಲ ನಿಕ್ಲು 7,000 ಜಂಪ್ ಅವರೇ ಶುರುವಾಣಂದ್ರೆ ಹೊರನೇ ಜಂಪ್ ಆವೊಂದು ಪೋಪುಂಡು. ಸೊ ಇತ್ತೆ 10:30 ಗಂಟೆ ಆಂಡ್ ಯಾನ್ ರೆಕಾರ್ಡಿಂಗ್ ಮಲ್ಪನಂಚಿನ ಪೊರ್ತಿಟ್ಟು 10:30 ಗಂಟೆ ಮಾರ್ಕೆಟ್ ಶುರುವಾದ ಸ್ಟಾರ್ಟ್ ಆದ 1 ಗಂಟೆ ಆಂಡ್. ಸೊ ತುಲೆ 7,000 ಚಿಲ್ಲರೆ 80,000 ಟಚ್ ಮಲ್ತೊಂದುಂಡು ಇತ್ತನಿಗೆ ಲೈವ್ ಉಡಿತು ಒಂದುಲಾರ. ಸೊ ಈ ರೆಕಾರ್ಡನ್ನು ತುಲೆ 80,000 ಮುಟ್ಟ ಬರ್ತದೆ. ಸೊ ಒಂದು ಇಂಚನೆ ಒಂದು ಪೋಣದಂಡ ನಾವಕ ಮೈನಸ್ ಪ್ಲಸ್ ಬರೋದು ಎప్పుడు. ಸೊ ನಮ್ಮ ಮಾರ್ಕೆಟಲ್ಲಿ ಹೊರತು ಒಂದು ಬಕ್ಕತ್ತೀರಿ ಅಂತುಕ 80,000 ಟಚ್ ಆಪನೇನು ತುಕ 80,000 ಟಚ್ ಆಪಣ ಪಂಡದು ಅಲ್ಲೇ 80,000 ಟಚ್ ಆದಾಂಡ 80,000 ಬಯ್ಯನಾಗ ಏನು ವೀಡಿಯೋ ಮಲ್ತು ಪಾಡಬೈ ಎತ್ತಿ ಇನ್ನಿತ ಲಾಭ ಎತ್ತಿಕ್ಕೊಂಡು ಪಂಡದು ಶೇರ್ ಮಾರ್ಕೆಟ್ ಅಥವಾ ಲಾಸ್ ಆಪಂಡ ಪಂಡ್ರೆ ಆಪಜಿ ಶೇರ್ ಮಾರ್ಕೆಟ್ದ ಓಲ ಗ್ಯಾರಂಟಿ ಇಜ್ಜಿ ಶೇರ್ ಮಾರ್ಕೆಟ್ ತುಲೆ ಮೂಲು ನಿಫ್ಟಿ ತೂವರೆ ಪೋಣುಂದಂಡ ಇತ್ತ ಮೈನಸ್ಗೆ ಬತ್ತುಂಡು ಅಂಚನೆ ಸೆನ್ಸೆಕ್ಸ್ ತೂವರೆ ಪೋಣುಂದಂಡ ಪ್ಲಸ್ ಉಂಡು ಖಾಲಿ 0.00 ಪಾಯಿಂಟ್ ಪ್ಲಸ್ ಇಪ್ಪಂಚಿನ ಬ್ಯಾಂಕ್ ನಿಫ್ಟಿ ಬ್ಯಾಂಕ್ಲ ಮೈನಸ್ ಡೇ ತೋಜೊಂದುಂಡು ಎಲ್ಲಿಯ ಮಟ್ಟಡು ಮೈನಸ್ ತೋಜೊಂದುಂಡು ಆಂಡ ಒಂದು ಗ್ರೀನ್ಗೆ ಪೋಪುನ ಚಾನ್ಸಸ್ ಉಂಡು ಬೊಕ ಪಂಡ್ರಾಪಜಿ ದಯಪಂಡ ಎಲೆಕ್ಷನ್ ಇರ್ದವರ ಒಂದು ಇಂಡಿಯಾದ ಮಿತ್ತಡು ಮಾತ್ರ ಒಂದು ಪ್ರಾಬ್ಲಮ್ ಇಪ್ಪನ ಅಂಚಿನ ಬೇತೆ ಔಟ್ ಆಫ್ ಒಂದೇಟು ಓಲ ನ್ಯೂಸ್ ಇಜ್ಜಿ ಅಂಚಿನ ಬ್ಯಾಡ್ ನ್ಯೂಸ್ ದಾಲ ಇಜ್ಜಿ. ಸೊ ಸದ್ಯಗೂ ಒಂಜಿ ಚೈನಾ ಬೊಕ್ಕ ಫಿಲಿಪೀನ್ಸ್ದ ಒಂಚೂರು ಉಂಡು ಅವು ಏನು ಆಪಣದು ಗೊತ್ತಿದೆ ಅಡೆಗೆ ನೀಟ್ರೋಲ್ ಆಪಣಂಚಿನ ಚಾನ್ಸಸ್ ಉಂಡು ವಾರ ಆವಂದು. ಸೊ ಬೊಕ್ಕ ಪಂಡ್ರೆ ಆಪುಜಿ ದಾದಂದು ಚೈನಾದಕ್ಲೇನ ಏನಂದು ಪಂಡ್ರೆ ಆಪುಜಿ ಹಾಕ್ಲೇಗೆ ಪ್ರತಿ ಒಂಜಿ ಎಲ್ಲಿ ದೇಶವಲ್ಲ ಹಾಕ್ಲು ಉಲಾಯಿ ಪಾಡೋನಂಚಿನ ಪ್ರಯತ್ನ ಮಲ್ಪೇರೆ. ಸೊ ಅಂಚದು ಏನಂದು ಪಂಡ್ರೆ ಆಪುಜಿ ಅಂಚಿತ್ನದ ಅಲ ಆವಂದು ಪನ್ಪನಂಚಿನ ಒಂಜಿ ನಂಬಿಕೆ ಬೊಕ್ಕ ಪಂಡ್ರೆ ಆಪುಜಿ ಏನಂದು. ಸೊ ಅಂಚದು ಮಾರ್ಕೆಟ್ ತುಲೈತೆ ಜಸ್ಟ್ ಗ್ರೀನ್ ಲತ್ತು ಕೆಂಪು ಲತ್ತು ಆ ನಮ್ಮನೆ ಉಂಡು ಒಂಜಿ 10 ರೂಪಾಯಿ ಅಂಚೆ ಹಣ್ಣದಂಡ ಗ್ರೀನ್ ಆಪುಂಡು 10 ರೂಪಾಯಿ ಇಂಚೆ ಹಣ್ಣದಂಡ ರೆಡ್ ಬಾರ್ಪುಂಡು ಮಾರ್ಕೆಟ್ ಅಂಚೆ ನಿಫ್ಟಿ ತುಲೆ ಖಾಲಿ 2 ರೂಪಾಯಿ ಪ್ಲಸ್ ಇಪ್ಪುಂಡು ಅಂಚಿಟ್ನ ಒಂಜಿ ಸೆಕೆಂಡ್ ಮೈನಸ್ ಆಪುಂಡು ಅಂಚಿಟ್ನ
ಪ್ಲಸ್ಗೆ ಪೋಪುನಂಚಿನ ಚಾನ್ಸಸ್ ಉಂಡು. ಅಂಚನೆ ಲಂಡನ್ನ ಮಾರ್ಕೆಟ್ ತೂವರೆ ಪೋಪುನ ಒಂದು ಕೋಡೆದ ಲಂಡನ್ ಮಾರ್ಕೆಟ್ ಗ್ರೀನ್ ಇತ್ತು. ಅಮೇರಿಕದ ಮಾರ್ಕೆಟ್ ತೂಕ ಅಮೇರಿಕದ ಮಾರ್ಕೆಟ್ ಕೋಡೆ ತುಲೆ ಆಲ್ಮೋಸ್ಟ್ ಲೈಕ್ 349 ಪಾಯಿಂಟ್ ಏರಿಕೆ ಆತಂಡು 277 ಪಾಯಿಂಟ್ ಪಂಡ ಮುಟ್ಟ ಒಂಜಿ ಈ ಅಂದ 1% ಪ್ಲಸ್ ಉಂಡು ಅಮೇರಿಕದ ಮಾರ್ಕೆಟ್. ಪಂಡ ಕೊಡೆ ಇನ್ಫ್ಲೇಷನ್ದ ಡೇಟಾ ಬೈದುಂಡು. ಸೊ ಮಾರ್ಕೆಟ್ಲ ಖುಷಿ ಆತಂಡು ಏತ್ ಎಣ್ಣಿದಂಡ ಆತೇ ಬೈದುಂಡು. ಸೊ 4.4. ಸೊ ಅಂಚಾದು ತುಲೆ ಮುಲ್ಲ ತುಲೆ ₹4 ₹3. ಸೊ ಒಂದು ಗ್ರೀನ್ ಬೂರ್ನಂಚಿನ ಚಾನ್ಸಸ್ ಉಂಡು. ತುಲೆ ಕುಡೋರ ತುಪ್ಪುಂಡಲ್ಲ ಎನ್ನ 80,000 ಟಚ್ ಮಲ್ತೊಂದುಂಡು. 80,000 ಟಚ್ ಇಟ್ಟು ಉಂಡು. ಸೊ ಒಂದು ಕಾಂಡಿದ ಅಪ್ಡೇಟ್. ಸೊ ಅಂಜನೆ ಏರ್ ಮಾತ್ರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿದಾರೆ. ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲೆ ಕುಡಂಜಿ ವಿಡಿಯೋ ಹಿಡಿತಿಗ ಅದ ಮಟ್ಟ ಮಾತ್ರೆಗಳ ಉಡಲ್ದಿಂಜನ ಸೊಲ್ಮೇಲು ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಭಾರತ್.